ಓಕೆ ಪಂಡ ಬೆಂಡೆ ಏನೋ ಒಂದು ಸುಮಾರು 45 ಆ ನಲ್ಪೋರ್ದು 50 ದಿನಾನಾಗ ಪಂಡ ಊರ್ದ ಏನ ಬೆಂಡೆ ಉಂಡು ಅವು ನಲ್ಪೋರ್ದು 50 ದಿನಾನಾಗ ನಮಗೆ ಕೊಯ್ಯಾರ ತಿಕ್ಕೊಂಡು. ಸೊ ಇನಿ ಅವೇ ಒಂಜಿ ವೀಡಿಯೋ ಪಂಡ ಹಾರ್ವೆಸ್ಟಿಂಗ್ ಒಂಜಿ ವೀಡಿಯೋ ತೊಂದರಲೆ ವೀಡಿಯೋ ಪಣ್ಣಾಗ ಕಂಟಿನ್ಯೂ ಪಾಡ್ಕಂದು ತೂವಲಿ ಬೆಂಡೆ ಆತುಂಡು ಬೊಕ್ಕ ತುರೆಲ್ಲ ಆತುಂಡು ಕೆಂಬುಡೆಲ್ಲ ಒಂಜಿ ಲೆವೆಲ್ಡ್ ಉಂಡು ಪಂಡ ಒಂದು ಸೈಜ್ ಈತೆ ಒಂಜಿ ಒಂದು ಓಕೆ ಒಂದು ಕೆಂಬುಡೆ ಕೊಯ್ಯಲಿ ಒಂದು ಮೂರು ಉಂದಾದು. ಸೊ ಕೊಯ್ಕತ್ತೆ ಒರಿಯೇ ಕೊಯ್ಪುನೆ ಕೊಯ್ಪೆ ನಿಗುಲು ತೂಲೆ ಕೊಯ್ಯರೆ ಏನ ಮೊತ್ತ ಕಂದ ಪಣ್ಣಾಗ ಒಂದು ಯಾನೆ ಹ್ಯಾಂಡ್ ಮೇಡ್ ಬಟ್ಟಿ ಅದು ಬೊಕ್ಕ ತ್ರಿಪಾಡ್ ಒಂಜಿ ದಿವರೆ ಬೊಕ್ಕ ಒಂಜಿ ಬಿಸತಿದ ಮಲ್ಲ ಸ್ಟೋರಿ ಉಂಡು ಒಂದು ಯಾನ್ ದುಂಬು ಮಿಲ್ಲುಡು ಬೇಲೆ ಗೊಪ್ಪುನಾಗ ಎಂಗುಲು ಆಗುಂಬೆ ಪೋದಿತ್ತ ಅದಾಗ ಮಿತ್ತರು ಕೋರಿ ಮಲ್ಪರೆ ಕಂದಿನ ಪಂಡ ಕೋರಿ ಮಲ್ಪರತ್ತು ಹೋಟೆಲ್ ಮಲ್ಪನಾಗ ದೇತೊಂದು ಬಿಸತಿ ಅರ್ಜೆಂಟ್ ಬೋಡು ಒಂದೇನ ಪತ್ಪೆ ಉಂಡು ಒಂದು ಜಸ್ಟ್ 30 days ಪತ್ಪೆ ಫುಲ್ ಪ್ಯೂರ್ ಆರ್ಗಾನಿಕ್ ಪಂಡ ಕಿದೆತ್ತ ಗೊಬ್ಬರ ಬೊಕ್ಕ ತೂಂಟಾನ್ ಮತ್ತು ಯೂಸ್ ಮಾಡ್ತದೆ ಮಲ್ದಿನ. ಸೊ ಒಂದು ಮಾತ ಪ್ರಾಡಕ್ಟ್ ಡೈರೆಕ್ಟ್ ಸೇಲ್ ಇಜ್ಜಿ ಪನ್ನಾಗ ಒಂದು ನಿಗಲಿಗೆ ಎಲ್ಲ ಪ್ರಾಡಕ್ಟ್ ಮುನಿ ಓಡಂಡ ರಾಧಾಕೃಷ್ಣ ಕಾಮ ಸ್ಟೋರ್ ಒಂದುಂಡು ಅಲ್ಪ ಪರ್ಚೇಸ್ ಮಲ್ಪೊಲಿ ಲಕ್ಷ್ಮೀಶ್ ಕಾಮ ತೇರ್ನ. ಇಂಚ ಕಟ್ಟಂಡಲ್ಲ 10 ಬಂದು ಲೆಕ್ಕ ಬೆಂಡೆದ ಸೈಜ್ ತೂವಲಿ ಅಂಚ ಒಂದೊಂದು ಪ್ಯೂರ್ ಆರ್ಗಾನಿಕ್ ಗೊಬ್ಬರಡು ಅತ್ತಿನ ಊರ್ದ ಬೆಂಡೆ. ಒಂದು ಪಚ್ಚೆ ಬೆಂಡೆ ಒಂದು ಎತ್ತೆ ಊರ್ದನೆ ಬೆಂಡೆ ದೇವಣ್ಣ ಊರು ಡೈಬೇಕು ಊರ್ದನೆ ಬೆಂಡೆ. ಸ್ಮಾಲ್ ಕೆಂಬುಡಿ ಒಂದೊಂದು ಸೈಜೇ ಇತ್ತು. ಓಕೆ ಒಂದು ಬೂರೇನುಂಡು ಒಂದು ಕುರಿದಿತ್ತುಂಡು ಪನ್ನಗ ಏನಾನ ಕಟ್ಟಾತನು ಮೇ ಬಿ ಮರಂ ಪಜೆಟ್ ತೆಪ್ಪನಾಗ
ಕೆಂಬುಡೆ ಕೊಯ್ನಾಗ ಆ್ಯಪಲ್ ಇಂಚ ಕೊಯ್ಯರೆ ಬೆಲ್ಲಿ ಇಂಚ ಕೊಯ್ಯಿಂದ ರಪ್ಪ ಹಾಳಾಪ ಒಂದು ಕೆಂಬುಡೆ ಒಂದೇ ತಂಚ ಉಂಡು ಎಂಚ ಆ್ಯಪಲ್ ದಂಚ ಉಂಡು ಮೂಲ್ತು ಒಳ್ಳೆಗಳು ಇಂಚ ತೊಟ್ಟು ಸಮೇತ ಅದು ಕೊಯ್ಯಿಂದ ಮಸ್ತ್ ದಿನ ದಿವಾರ ಇಂಚ ಕೊಯ್ಯಿಂದ ಮಸ್ತ್ ದಿನ ದಿವಾರ ಆ್ಯಪಜಿ ಇದೇನು ಆಲ್ಪುಂಡು ಇದು ಗಿನ್ನೆ ಒಂದು ಆ್ಯಪಲ್ ದಂಚ ಉಂಡು ತೂಕ ನೆಕ್ಸ್ಟ್ ಏನುಂಡು ಪನ್ನಾಗ ಕೊಯ್ಯಾರೆ ನೀ ಸೋರೆಕಾಯಿ ತುರೆ ತೂಲಿ ಒಂದು ಲತ್ತು ಓಕೆ ಇಂಚ ವೈಟ್ ಕಲರ್ ಅಂಡ ಮೀಡಿಯಂ ಪಂಡ ಕೈಪ್ ಮಲ್ಪುನ ಸೈಜ್ ಒಂದು ಲೆಕ್ಕ ಸೌಂಡ್ ಅಬ್ಸರ್ವ್ ಮಲ್ಪೊಲಿ ಸೌಂಡ್ ತೋಲಿ ಸೊ ಸೌಂಡ್ ತೂದು ನಮ ಕೊಯ್ಯೋಡು ಆಪುಂಡವೇನು ಓಕೆ ನಿಖಿಲ್ ಏನೋ ಒಂದು ತೂನಲ್ಲ ಒಂದು ಕಾರ್ಬೊಂಡದ ಆಲ್ರೆಡಿ ಲಾಸ್ಟ್ ವೀಡಿಯೋ ತೂದಿತ್ತಾರೆ ಬಟ್ ಲಾಸ್ಟ್ ಪ್ರೊಡಕ್ಷನ್ ಆಪನ ಟೈಮ್ಡು ಎಂಕ್ ಮಲ್ಲ ಲಾಸ್ ಅಂದು ಪಂಡ ಈ ಸೈಡ್ ಹಿಡ್ದು ಒಂದು ಎಕ್ಸ್ಪೆಕ್ಟ್ ಮಲ್ತಿದ್ದೀಜಿ ಮೂಲು ತೂವಲಿ ಪ್ರತಿ ಒಂಜಿ ಬೂರ್ಲ ಸೈದನ್ ಟೆಂಪರೇಚರ್ ಜಾಸ್ತಿ ಆದಪ್ಪು ಫುಲ್ಲು ಖಾಲಿ ಅಲ್ಪ ಅಲ್ಪ ಒಂಜೊಂಜಿ ಆತನ ಕಿಂಜ ನಿಜವಾದ ಮಸ್ತ್ ಮಲ್ಲ ಸೈಜ್ ಅವಡೇನ ಪಂಡ ಒಂದು ಕಾಯಿಲೆ ಮತ್ತು ತೂವಲಿ ಎಂಚ ಆತನ ಎಂಚ ಮಾತಾಡೊಂದು ವೇಸ್ಟ್ ನೆಕ್ ರೀಸನ್ ಏನಂಗೆ ಗೊತ್ತಿಜ್ಜಿ ನೀರು ಪನ್ನಾಗ ಇಂಚೆ ನೀರು ಫುಲ್ ಕಂಪ್ಲೀಟ್ ಬಿಡ್ಪೇನು ಡೈಲಿ ಇದನ್ನ ಇಂಚೆ ಪಜಿರ್ ಮಸ್ತ್ ಬತ್ತದ ದಪ್ಪು ನೋ ಪ್ರಾಬ್ಲಮ್ ಹೆಂಗಲ್ಲ ಒಂದು ಆತ್ಮಲ್ಲ ಒಂದು ವಿಷಯ ಇತ್ತು ಅಂಡ
ಒಂಜಿ ಏನ ಮಲ್ದೆ ಕೊಂತ ತಿಕ್ಕಂಡ ಮಾತ್ರ ಹ್ಯಾಪಿ ಇಪ್ಪಡು. ಈ ಸೈಡ್ ದೆಟ್ಟು ಏನನ ನೆಗಲೆಗೆ ಒಲ್ಲ ಗೊಬ್ಬರ ಪಾರ್ದಿನಿ ಆದಿಜ ಇಜಿನ ನೀರು ಬಿಡ್ತೀನಿ ಆದಿಜ ಗೊತ್ತುಜ್ಜಿ ತೂಕ ಒಂದು ಲಾಸನ್ನ ಮಲಜಿ ಕುಡಂಜಿಟ್ಟು ಸೈಡ್ ತಿಕ್ಕೊಂಡು ಅವು ಅಗ್ರಿಕಲ್ಚರ್ ಒಂಜಿ ಪ್ಲಸ್ ನಮಕ್ ಒಂಜಿ ಸೈಡ್ ಬಂಡ ಕುಡಂಜಿ ಸೈಡ್ ರಿಟರ್ನ್ ತಿಕ್ಕೊಂಡು ಪನ್ನಾಗ ಒಂಜಿ ಏನ ಫ್ಲಾಪ್ ಹಾಕೊಂಡು ಅವು ಫ್ಲಾಪ್ ಉಂಡದಲ್ಲ ಟೆನ್ಷನ್ ಮಾಡ್ಬಿಡಂಚಿತ್ತಜ್ಜಿ ಕುಡಂಜಿ ಸೈಡ್ ಇಜ್ಜಿನ ನೆಕ್ಸ್ಟ್ ಇಯರ್ ತಿಕ್ಕೊಂಡು ಅಂಡ ಫೈಲ್ಯೂರ್ ಅದೇ ಸಕ್ಸಸ್ ಪನ್ಪೇರು ಪಂಡ ತಿಂದೆಂಗೆ ಏನತ್ತೆ ಉಂದಾತನು ಪಂಡ ಮೇ ಬಿ 90% ಪಜೀರು ಜಾಸ್ತಿ ಅದು ಐಕಲೆಗೆ ಪ್ರೋಟೀನ್ ಕಂಟೆಂಟ್ ಕಮ್ಮಿ ತಿಕ್ಕಿದ್ದು ಐಕಲ್ ಸೈತು ತುಪ್ಪಡು ತೂಕ ನೆಕ್ಸ್ಟ್ ಇಯರ್ಗೆ ಅವೇನು ಅಪ್ಡೇಟ್ ಮಲ್ಪಕ ಶ್ರಮಕ್ಕೆ ಸಿಕ್ಕ ಪ್ರತಿಫಲ ಒಂದು ಧರ್ಮ ಬರ್ಪುಜಿ ನೆತ್ತ ಪಿರ ಅತಿ ವರ್ಕ್ ಉಂಡು ಒಂಜಿ 60 ಡೇಸ್ದ ಹಾರ್ಡ್ ವರ್ಕ್ ಉಂಡು 60 ಡೇಸ್ ಅದು ಕಂಟಿನ್ಯೂ ಕಂಪ್ಲೀಟ್ ಪ್ರೊಸೆಸನೇ ಮುಟ್ಟಲ್ಲ ವರ್ಕ್ ಉಂಡು ಆಯ್ತು ಪಿರಾವಡು ಅಂದ ವರ್ಕ್ ಮಾಡಿನಕ್ಕೆ ಇಂಚೊಂಜಿ ಏನೊಂದು ಜಾನಾಗ ಒಂಜಿ ಹ್ಯಾಪಿ ಆಪ್ ಆ್ಯಕ್ಚುಲಿ ಪತ್ಪೆಲ್ಲ ಕೊರಿಯರ್ ಎತ್ತುಂಡು ಬಟ್ ಟೈಮು ಯಾವ್ಜಿ ಅವನ ಕತ್ತಲೆ ಒಂಬತ್ತೊಂದು ನೀರು ಮಾತ ಬಿಡ್ರೇನು ಓಕೆ ಪಣ ತುರೆ ಒಂಜಿ ಮೂಜಿಂಡು ಐಟು ಒಂಜಿ ಪೆತ್ತೊಲೆಗ್ ನಾವು ಯೂಸ್ ಇಜ್ಜಿ ಪೆತ್ತೊಲು ಬಂದಾಗ ಪೆತ್ತೊಲೆಗೆ ಒಂದು ಕೊರಡಾಪು ನಮ್ಮ ರೋಡ್ ಪೋನಾಗ ಏನ ಟೋಲ್ ಗೇಟ್ ಟೋಲ್ ಎಂಚ ಕಟ್ಟು ಅಂಚ ಅಗ್ರಿಕಲ್ಚರ್ ಏನು ಅಲ್ಪ ಐಟು 1% ಪೆತ್ತೊಲೆಗೆ ಕೊರಡಾಪು ಐಕಲ್ನೇ ಗೊಬ್ಬರ ಯೂಸ್ ಮಾಡ್ಕೊಂಡೋಸ್ಕರ ಓಕೆ ಒಂದೊಂಜಿ 3 ಕಿಲೋ ಉಂಡು ಪಕ್ಕ ಒಂದೊಂಜಿ 2.5 ಕಿಲೋ ಉಂಡು ಬೆಂಡೆ ಒಂಜಿ 7 ಕಿಲೋ ಉಂಡು ಒಂದು ಬಂದಾಗ ತೂಕ ಓಕೆ ಒಂದು 600 ಬಂದಾಗ -200 ಅವೇ ಒಂದು 400 ರೇಂಜಿಡುಂಡು ಒಂಜಿ 1.5 ಕಿಲೋ ರೇಂಜಿಡು 1.5 ಕಿಲೋ ಬೆಂಡೆಗೆ ತಾಪು ಡಿಗುಲೆ ಎಣ್ಣಲಿ ಒಂದಕ್ಕೆ ಖರ್ಚು ತಾಪು ಜಸ್ಟ್ ಇಮ್ಯಾಜಿನ್ ಸೊ ಒಂದೊಂಜಿ ಹಾಬಿ ಆತಿ ಪ್ರಾಫಿಟ್ ಬೇಸ್ಡ್ ಮತ್ತು ಪ್ರಾಫಿಟ್ ಲೆಕ್ಕ ಮತ್ತು ಮಲ್ಪರೆ ಬಂಡ ವರ್ಕೌಟ್ ಆಪ್ನಲ್ಲಿ ಹತ್ತು ಸೊ ವಿಡಿಯೋ ಇಷ್ಟ ಆದ್ರೆ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ ಬೈ ಸಿ ಯು ನೆಕ್ಸ್ಟ್ ವಿಡಿಯೋ ಇಂಚಿತ್ ನನಗೆ ನೀವು ವಿಡಿಯೋ ಬೋರ್ಡಂಡ ಕಮೆಂಟ್ ಬಲ್ಲಿ ಮನುಷ್ಯಗ್ಲ ತಂಪು ಪ್ರಾಣಿಲಿಗ್ಲ ತಂಪು